guys, welcome back to my YouTube channel. ಎಂತ ಆಪದಿಲ್ಲ ಪೋಂದಿಲ್ಲ ಅಲ್ಪೇನಿ ಭೂತ ಗೆಲ್ಲು ತಂಬಿಲ್ಲ ನಿಖಿಲ್ದಾದ ಅಂತಾರೆ ನಂಗೆ ಗೊತ್ತಿಜ್ಜಿ ಪೋಕ ಅದಾದ ಮಂತೊಂದಿಲ್ಲ ತುಕ್ಕ ಪೂರ ಅಡಿಗೆ ಮಂತೊಂದು ಇಪ್ಪೋಡು ಅಡಿಗೆ ಅದು ಪೂರ ಕುಲೊಂದೇರು ಮೋನೆ ತುಲಿ ಅಡಿಗೆ ಅಂತಂದು ಮೋನೆ ಪೂರ ಅರೆಪ್ಪುಲ ಮೋನೆ ಡುಂಡ್ಯಾ ಸತ್ಯ निकुंज वाला लाइकिंग हमारा ಯಾರು ಇಲ್ಲಿ ಬಾತಿರ್ಲಿ ಹೆಂಗ್ ಗೊತ್ತಿಜ್ಜಿ ಅವು ಕೋರಿ ಹೋಯ್ತು ಕೋರಿಂದ ಭೂತದ ಕಲ್ಲು ಹಾ ಸರಿ ನಾ ಹೋಟೆಲ್ದ ನೀ ಮುಳ್ ನೀರ್ ಕೊನಪ್ಪು ನೀ ಓಡೆ ಮೈ ಪಾರಿ ಎಂಗ್ಲ ಗಡಾಯಿ ಕಲ್ಗೆ ಬರ್ಪಾವ ಮುಲ್ತ ಡಿನ್ನರ್ ದಾನಿ ಮೇರ್ ಪಂತಿನ ಎಂಗ್ಲೇನ ಗಡಾಯಿ ಕಲ್ಲಿಗೆ ತಂಬೋಪೆ ಅಂದ್ ಎಂಕಲೆ ಪೋದ್ ಬೈದ ನಾನು ಇಜ್ಜಿ ಬರ್ಪಾವ ಅಲ್ಲೋಡೆಲ್ಲ ಹೋಗ್ಚ ದಾದ ಅಡಿಗೆ ಅಂತಾರೆ ನಿಂಗೆ ಬಂದ ಕೋರಿ ಕಷ್ಟ ಮಂತಾಡ ಬೈದನ್ ಮೂರ್ದು ಕೊರಿಯಾರ ಮೂರ್ದು ಕೊರಿಯಾ ಮೂಸಲ ಮಿತ್ತಿ ಮಧ್ಯಾಹ್ನ ವಾಸುಂಡ ಅವೇನ್ ಫಸ್ಟ್ ಬಂದ ಫಸ್ಟ್ ಉಂಡ 50 ಬೇಲೆ ಅಂತ ಎಲ್ಲ ಎಕ್ಸಾಮ್ಗೆ ಇಲ್ಲ ಬರಲ್ಲ ಮೋಲ ಎಕ್ಸಾಮ್ ದಪ್ಪ ಇಂಚಿನ ಜೋರು ಎನ್ನ ಮಂಡೆ ಬಾತದು ರಿಸಲ್ಟ್ ಏಪಾ ಪಾಟಿಂಡು ಬರಡು 10th ಸೆಕೆಂಡ್ ಪೀಸ್ ದಾಕ ನಾವು ಉಂಡತ ಸೆಕೆಂಡ್ ಪೀಸ್ ದಾಕ ಗಮ್ಮತ್ತುಂಡು ಬರಡು ಡ್ಯಾಮ್ ಕೋರಿ 3 ವರ್ಷ ಗೊತ್ತುಂಟು ಮೂರು ಆಂಡತ ಪಿರೇಂಗಿನ 3 ವಾರ ದಾದ ಪಾತೇನ್ ಬಂದು ಪಾತೇರ್ ಈ ಅಂಚಿ ಬೆಂಕಿ ಡೈಲಾಗ್ ಕೊರ ತುಶಿಲತ್ ಪಾತೇರ್ ಲಾಲ್ ಪಾತೇರ್ ಮಾಡಿತ್ತು ಕಟ್ಟಿ ರಿಜ್ಜಿಗೆ ಅವು ಕೆಲವೇನು ದುಂಡೆ ಕಟ್ ಮಾಡ್ತಿತ್ತ ಏಕಿತವಿ ಕಟ್ಟಿ ಮುಡ್ಪಲ್ಲಾಟಿ ಮತ್ತೆ ಶಿಫಾತೆರೆ ವೀಡಿಯೋ ಅಂತ ಪಾಪ ಮೇ ಎಕ್ಸಾಮ್ ಉಂಟು ಮಂಡೇ ಚಾಡುಲ್ಲೆ ದಾದ ಅನ್ಪುಣಿ ರಂಜಾಮನ ಯೂಟ್ಯೂಬ್ Ragari. Pura barpe. ಬರ್ಸಾರ್ ಪುನಃ ನೀನು ಖುಷಿ ಚಡ್ಡಿಯಲ್ಲಿ ಮಣ್ಣು ನೋಡ ಈಗ ಶಾಲೆಗೆ ಹೋಗ್ತೀಯ ನೀನು ಆಯ್ತಾ ಎಕ್ಸಾಮ್ ಎಲ್ಲ ಆಯ್ತಾ ಪರೀಕ್ಷೆ ಎಲ್ಲ ಆಯ್ತಾ ಇಲ್ಲಿ ಬಜ್ಜೆ ಭೂಮಿದೆಲ್ಲ ಆಯ್ತಾ ಅಲ್ಲೇರ ఆల్వన్నీ నాయకు చెప్పండి ఈ చెప్పు నన్నమ్మ చెప్పు జని నాచికెట్టేదండి
ಆ ಬನ್ಯಾನ ಉಲ್ತಾ ಪದ್ಯವನ್ನ ಇದು ಕೊಂಜಿ ಬೂತದಂದಾನೆ ಪದ್ಯಾನ ಪನೊಲ್ಲಿ ಹಾ ಪದ್ಯಾನೆ ಪಿಕ್ಚರ್ ಪದ್ಯಲ್ಲ దాదాపే నాయి మాత్రం చెప్పు నీ చెప్పు జనా ఐబ్రో చెప్పు ఓ దాదే పూత బల్లు దెప్పు అవిటించ దెప్పు అరి ఒక బేనా ఉంది ఐబ్రో దెప్పునగా ಆತ ಐಬ್ರು ದೆಪ್ಪನ ಬೇನಪ್ಚಾ ಅವು ಎಲ್ಲೇ ಬಲ್ಲ ಅವಡಿ ಇಂಚಿನ ಆತು ಮಲ್ಲ ಇರಗೆ ಪೆತ್ತದ ಬಲ್ಲ ತೋರ್ಪೇನೆ ಅಯ್ಯ ಸಪುರದ ಬಲ್ಲ ಅವಡಿ ಮುಸುಂಟಗಳ ಮೆತ್ತ ಹೊಡ್ಚಿ ಎಂಕ್ ಫೇಶಿಯಲ್ ಮನ್ಪುಲೆಂಜಿ ಫೇಶಿಯಲ್ ಗ್ಯಾರಂಟಿ ಅನ್ಪು ಕ್ರೀಮ್ ಮಾಡತ್ತ ಓ ಕ್ರೀಮ್ ಈ ಕಲ್ಪಲೆ ಇಂದು ಮೇಕಪ್ ಮಾತ ಮನ್ಪುನ ಏನು ಮದ್ಮೆದ ಬೈರೆ ಪನ್ಪಿ ಸುಲ್ಲತ್ತು ಕಲ್ಪುಲಿ ಯಾನ್ ಸುಲ್ಲತ್ತು ಅನ್ನಿ ಐಟಮ್ಸ್ ರೇಟ್ ಜಾಸ್ತಿ ಕೊಣತಿದ್ಯಾರ ಗೊತ್ತಿದೆ ಅವು ಅಂದ್ ಮಸ್ತ್ ರೇಟ್ ಉಂಡೆ ಇತ್ತೆ ಪಾರ್ಲರ್ ದಕ್ಲೆ ಪನ್ಪೇರು ಅಕ್ಲೆ ಆತದೆ ತೊಂಡೇರ್ ಕಾಸು ಈತದೆ ತೊಂಡೇರ್ ಪನ್ಪೇರು ಒಂಜಿ ಅಕ್ಲ ಫೌಂಡೇಶನ್ ದ ಉಂಡತ 5,000 ಮತ್ತೊಂದು ಎಡ್ಡೆ ಬ್ರ್ಯಾಂಡ್ ದೆಕ್ಕು ಪನ್ನಗ ಜನಕ್ಕೂ ಇಂಚ ಪನ್ಪೇರು ಗೊತ್ತುಂಡ 10,000 ದೆತ್ತು ನೀರು ಪನ್ಪೇರು ಅಕ್ಲ ಕ್ರೀಮ್ ಗಾತು ಹೆಂಗ್ ಗೊತ್ತಿತ್ತು ಮುರಾನಿ ನಮಕ್ ಗೊತ್ತಾಪುದು ಅಲ್ಲ ಕಣ್ಣಿಗೆ ಸಿಂಗ್ರಿ ಕೊಟ್ಟು ಬಾರ ಬೇನಪ್ಪಂಡ ಪಾರ್ಲರ್ ಐಬ್ರೋ ದೆಪ್ಪನ ಅರೆಗೆ ಯಾರು ಮನಸ್ಸು ಅಂತ ದಾದ ಬೋಡಲ್ಲ ಕಲ್ಪು ಏನೋ ಲೆಕ್ಕ ಐಬ್ರೋ ಹಾಯ್ ಹಲೋ ನೈಟ್ ಪೂರ ರೆಡಿ ಆಯ್ತಾನೆ ಡ್ಯಾನ್ಸ್ಗೆ ರೆಡಿ ಆಗ್ಲಿಕ್ಕ ಬೇರೆ ಗಾಂಧಲ್ ನೆಲವರೆ ಸರಿಸ್ತಾನ ಕಾಂಟ್ಯಾಕ್ಟ್ ಮಂತ್ಲಿ ಏಸೋ ಕೊರೆಸೋಲ್ ನೆಲ ಆಲ್ಬಮ್ ತೊಗೊಂಡಲ್ಲ ಯಾನ್ ಒಳ್ಳೆ ನಾಟ್ ಯಾನ್ ಎಲ್ಲಿ ಎತ್ತೆ 10th ಏ ಯಾನ್ 8th ಅಪ್ಪಗ ಏ ಬೇ ಯಾನ ಇಲ್ಲ ಏನನ್ ಯಾನ್ ಎಂಚೆತ್ತೆ ಸುಬ್ಬು ನೀಯಾ ಹಾಲಲ್ಲ ನನ್ನಿ ದಾನ ಶಾಲೆನಾ ಅಂಚು ಎಲ್ಲ ಯಾನ್ ಮೋಲ್ ಸುಮ್ಮನೆ ಗೊತ್ತಾಗ್ತು ಮಾರಾಜಿ ಅವು ಬೇರ್ತೇನೆ ಹಾ ಯಾನ್ ತೊಟ್ಟಿಲ್ಲಿ ಹೊಡಿತೇನೆ ಲಾಕೊಂಡ್ ಹೋಗ್ತೀನಿ ಅದೇ ಉಂಡು ಚಿಲ್ಲಿ ಉಂಡು ಒಂಜ ತಿನ್ನು ಒಂಜ ಪಾತೇರು ದಾದ ಅಂದು ಯಕ್ಷಗಾನ ಅವನುಂಡ ಯಕ್ಷಗಾನ ಈ ಪೊನ್ನು ಚಾಟ್ ಮಂತೆ ಸಾರಾತ ಮೂಲು ಒತ್ತಾರೆ ನೆಟ್ವರ್ಕ್ ಇಜ್ಜಿ ಎಂಚೆನ ಅಲ್ಲಿ ಎನ್ನ ವಿಡಿಯೋ ಮಾತ್ರ ತೂಪುಣಿ ಇವತ್ತು ಜೋರಲ್ಲ ಮಲು ನೀನ್ ಜೋರಲ್ಲ ನೀನು ಅಲ್ಲಿ ಇರ್ಬೇಕಿತ್ತು ಸುಳ್ಯದಲ್ಲಿ ಇಲ್ಲಿಗೆ ಯಾಕಂದದ್ದು
ನಾ ಪದ್ಯ ಅನ್ಪೆ ಈ ಡ್ಯಾನ್ಸ್ ಅನ್ಪು ನೀ ಪದ್ಯ ಅಲ್ಲ ಸಾಂಗ್ ಮ್ಯೂಸಿಕ್ ಮಾಡ್ಲಿ ನಿಖಿಲ್ ಮ್ಯೂಸಿಕ್ ಪಾಡ್ನ ಪದ್ಯ ಅನ್ಪೆ ಆಪನ್ ನಿಂಗೆ ನೆನಪಾರಂದಿಜ್ಜೆ ಎಂಕ ಸಾಂಗ್ ಏಪ ಬರಬಾರ್ಪಣಿ ಗೊತ್ತುಂಡಾ ಅನ್ಪಚ್ಚಿ ಬಟ್ ಮೀನಾಗ ಟಾಯ್ಲೆಟ್ ಡಿಪ್ ಕ್ಯಾಶರ್ ಮಾಮು ಈ ರೆಂಡ ಮಾತಾಡ್ತಾರ್ದಾಯಿ ಯಾನ್ ವಿಡಿಯೋ ಅನ್ಪೆ ಯಾನ್ ಯಾ ಮರ್ಲೇನಾ ಎಲ್ಲ ಪೋಯವ ನಮ್ಮ ಮಾತ ನಂಗೆ ಮಾತ ಬರ್ಪ ಮೀಯಲ್ದಕ್ಲು ಟೆಂಪ ಅಂತಂದು ನೆಲಟ್ಟು ಗುಳ್ಳು ನೆಲಟ್ಟು ಸಾರಿ ಗುಳ್ಳು ಇದ ಯಾ ಮನ್ನಲೆಕ್ಕ ಮನ್ಪನಿ ಅಂದ್ ಈ ಜಿನ್ನ ಪೋಯ್ ಜನ ಇವನು ಈ ಚಾರಂಜಿ ಪೊಲಿ ಪೊಟ್ಟು ಮಾರ ಪಿದಾಯಿರ್ದು ಮಾತ ತೂಪೆ ನಾನು ಹಾಯ್ ಕೆಬಿ ಬುಡವು ಈ ಫೋಟೋ ತೆಗಿದಾರ ಕಂಡು ತುಕ ತೂಪೆ ಏರವು ಏರವು ಕಣವ ಅಂದ ಏ ರಂಜ ಯಾನತ್ತೇನಪ್ಪ ಅದು ಇದೇ ದಿನ ಅಪ್ಪ ಮುರಣಿ ಒಂಜಿ ದಿನ ಫೋನಾಗ ನಾನು ವಿಡಿಯೋ ಶೂಟ್ ಮಂತಂದು ಎತ್ ಸೋಕುಳ್ಳಿ ಹಾಯ್ ಗೈಸ್ ಈ ಫೋಟೋ ನಾ ವಿಡಿಯೋ ಏನ್ ರಡ್ಲ ಹೆಚ್ಚಿನ ಮಾತ ಮಾಡ್ಲೇ ಮಾತಾ ಪ್ರಪೋಸಲ್ ಪೂರ ಮುಗಿನ್ ಲಾಸ್ಟ್ ಅವನ ಸುಗುಲ್ದ ಅದೇ ಏತಾಯ್ತ ಮಾತ ಬಲ್ಪಗೆ ಒಪ್ಪನಿ ಅದೇ ಪೂರ ಭೂತದ ಪೂರ ಮುಗಿಂಡು ಪೂರ ತಿಂತು ಅಂತ ಗೊಂದಿಲ್ಲ ನೇ ಐಟಮ್ ಇತ್ತೀನಿ ನಾಲ್ ಬಗ್ಗೆ ಯಾಕಂಡು ಬಲಸರೆ ಜಾನೆಂಚಿ ಬಲಸರೆ ಬಲೆ ಅದ ನಮ್ಮನು